ನಮಸ್ಕಾರ ಮಾತಾರಿಗಳ ನಿಶಾಸ್ ವ್ಲಾಗ್ಸ್ ಚಾನಲ್ಗೆ ಪ್ರೀತಿರಿ ಮಾತಾರಿನ ಎದ್ಕೊಂಡಂದು ಇನ್ನು ನಮ್ಮ ಒಂಜಿ ಆಟಿ ಕಳಂಜನ ಪೂಜೆ ಪನ್ಪನ ಒಂಜಿ ವೀಡಿಯೋ ಮನ್ಪೇರಲ್ಲ ಆಟಿ ಕಳಂಜನ ಪೂಜೆ ಪಂಡ ಎಂಚಿನ ಆಟಿ ಮುಗಿದಾನಾಗ ಆಟಿ ಕಳಂಜ ಏರು ಕಟ್ಟದೇರ ಅದನ್ನು ಆಟಿ ಕಳಂಜ ಮಂತನಕಲ್ನ ಒಂಜಿ ಪೂಜೆ ಆಟಿ ಕಳಂಜ ಪೂಜೆ ಅಂದಲ್ಲ ಅವು ಲಾಸ್ಟ್ ಈಗ ಆಪನಂಚಿನ ಒಂಜಿ ಕಾರ್ಯಕ್ರಮ ಐನಾಕ್ಲಿ ವಾ ರೀತಿ ಮಂತದೇರು ದಾಯಗೋಸ್ಕರ ಮನ್ಪೇರು ಪನ್ಪುನ ಒಂಜಿ ವಿಚಾರವನ್ನು ನಮ್ಮ ಈ ವಿಡಿಯೋ ತೂಕ ಬಲೆಪೋಯ್. ನಮಸ್ಕಾರ ಪುಟ್ಟವಣ್ಣ. ನಮಸ್ಕಾರ. ಈ ಆಟಿ ತಿಂಗಳದ ಒಂಜಿ ಆಚರಣೆ ಆಟಿ ಕಳಂಜನ ನಮ್ಮ ತುಳುನಾಡು ಮಸ್ತ್ ವರ್ಷದಿಂಚಿ ಬತ್ತನಂಚಿನ ಒಂಜಿ ವಿಚಾರ ಇತ್ತೆ ಈ ಆಟಿ ತಿಂಗಳದ ಲಾಸ್ಟ್ ಗಾನಾಗ ಒಂಜಿ ಕಳಂಜನ ಪೂಜೆ ಅಂದು ಐನ ಪೂಜೆದ ಮಹತ್ವನ ಎಂಕ್ಲೆಗೆ ತೆರಿಪದ ಕೊಡುವಾರ. ಆಟಿ ತಿಂಗಳದ ಪೂಜೆ ಮಹತ್ವ ಅಂದ ಇದೊಂದು ಮತ್ತೆ ಆಟಿ ತಿಂಗಳು ಫುಲ್ಲು ಕಳಂಜನಗಳು ಊರೂರಿ ಇಲ್ಲ ಜೋಕುలను ಕಟ್ಟಿನ ಇಲ್ಲಿ ಪೊಡಿ ಜೋಕುಲಿನ ಆ ಜೋಕುలను ಕಟ್ಟಿನಾಗ ಊರ್ದ ಕೆಲವು ಇಲ್ಲದ ಮಾತು ಪೋಯಿನಂಚಿನ ಇಲ್ಲದಕ್ಕನ್ನ ಲೆಕ್ಕಂಚಂದ ಮಾರಿನ ಕಲಿಪ್ಪುನಂಚಿನ ಒಂಜಿ ಪದ್ಧತಿ ಅನ್ನ ಒಂಜಿ ಆ ಒಂಜಿ ರೀತಿ ಹೋಪುನು ಮಾರಿ ಕಲಿಪ್ಪುನೆ ಅಂದ ನಂಬಿಕೆ ಅಂಚ ಅಂದ ಜನಕ್ಕಳು ಆಟಿಗಳಂಜಿ ಊರ್ದ ಮಾರಿನ ಕಲಿಪ್ಪುನೆ ಅಪ್ಪ ಕಲೆದು ಈ ಸರಾಗ ಪೋಣದಪ್ಪನಾಗ ಅಲ್ಲ ಕಡೆಗಾದಪ್ಪು ನೇತ ಪೂಜೆ ಒಂಜಿ ಕ್ರಮ ಉಂಡು ಪೂಜೆ ಮನ್ಪುಣೆ ಈ ಕಳಂಜ ಪೂಜೆನು ಆ ಕಳಂಜ ಪೂಜೆ ಎಂಚ ಅಂದ ಈ ಜೋಕುಲಿನ ಕಟ್ಟಾದಾರ ಅಕ್ಲು ಆ ಮಾರಿನ ಕಡೆಗೆ ಈ ಒಂಜಿ ಬಳಸುನ ರೀತಿಯಲ್ಲಿ ಅಕ್ಲೇನು ಕುಲ್ಪ ಒಂಜಿ ದುಂಬು ಬಳಸ್ತದೆ ಅದಕ್ಕೆ ಒಂಜಿ ಪ್ರಾರ್ಥನೆ ಮಂತದ್ದು ತೀರಾ ಪ್ರಾರ್ಥನೆ ಮಂತ ಆಯ್ನಿದ್ದು ಬುಕ್ಕ ತೀರಾ ಏರು ಕಳಂಜನ ಕಟ್ಟದೇರ ಅಕ್ಳಿಗೆ ಅಕ್ಲಿನ ಕುಲ್ಪಾದು ಅಕ್ಲೆಲ್ಲ ಬಳಸುನಂಚಿನ ಹೂವು ಆ ವಸ್ತುಂಡ ಅಕ್ಲೆಲ್ಲ ಬಳಸಾದು ಅಕ್ಲೇನು ಉಂಪಾದು ತರಪ್ಪ ಆ ದುಂಬು ಬಳಸುನಂಚಿನ ಪ್ರಾರ್ಥನೆ ಮಂತನಂಚಿನ ಬಳಸನ ಆ ಒಂಜಿ ಅಗೇಲಿಲ್ಲ ಮೆಕ್ಕಲು ಉಂಡುನಂಚಿನ ಇರೇನಿಲ್ಲ ಜೊತ್ತೊಂದು ಅಕ್ಲೆಗೂ ಸೊರತ್ತದು ಕುರ್ದಿಲ ಕೋಳ್ತಿಲ್ಲ ಬರ್ತದೆ ಅಕ್ಲ ತಾರೇನು ಸೊರತ್ತದು ಐನು ಮೂಜಿ ಸಾದಿ ಕೂಡಿನವಳು ದಿಡ್ಡೆರಂಡು ಮೂಜಿ ಸಾದಿ ಕೂಡಿನವಳು ದಿಡ್ಡದು ಕಳಂಜನೊಟ್ಟಿಗೆ ಏರು ಪೋತೀರಿ പോയിനക്കലെಲ್ಲ ಅಲ್ಪ ಒಂಜಿ ಕುರ್ಜಿ ಮನ್ಪುಣದೆ ಆ ಕುರ್ಜಿ ನೀರು ಮಾತ್ರ ಎಲ್ಲ ತಲಿಪೆರಂಡು ಅಂಡ ಈ ಕಳಂಜನ ಮಾರಿ ಕಲೆಯೊಂದು ಪೋನಾಗ ಐತ ಕೆಲವೊಂಜಿ ಶಕ್ತಿಗಳು ಉಪ್ಪುಂಡು ಆ ಶಕ್ತಿ ಪೋಯರ ಬಡದಾದ್ಪುಂಡು ಆ ಒಂಜಿ ಕುರ್ಜಿನ ಕಡೆಗೆ ತಲಿಪುಣಿ ಈ ಶಕ್ತಿ ಬಂಡ ಮಾರಿದ ಶಕ್ತಿ ಅವು ಪೋಯರ ಆ ಕುರ್ದಿನ ಕಲಿತಾಗ ಮೆಕ್ಕಲ ಇಟ್ಟಿನ ಪೋಪುಡು ಅನ್ಪಣಂಜಿ ನಂಬಿಕೆ ಆ ನಂಬಿಕೆ ಪ್ರಕಾರ ಇನ್ನು ತಲ್ತದೆ ಐನು ಮುಲ್ಪ ಅಕ್ಲೆ ಹೊರತ್ತದೆ ಮೂಜಿ ಸಾದಿ ಸೇರ್ನವಳು ಎಂದಿದ್ದದು ಒಂಜಿ ತಾರ ಎಲ್ಲ ಕೊಂಡಾರಲ್ಲ ಆ ತಾರ ಇನ್ನು ಕೊಳ್ಳೋದು ಅಲ್ಪ ಒಂಜಿ ಹಾಕೋದು ಬರ್ಪಣೆ ಅಂಚೆ ಕೆಲವರು ಒಂಜಿ ಪದ್ಧತಿ ಇಂಕಲ ಮುಯಿ ಊಟ ಬಂದ್ರೆ ಅಂಚೆ ಕೆಲವು ದಿಗದು ಮಾಂತ ವಸ್ತುನು ಪೂರ ಕೊಡ್ಪೇರು ಅಂಚನ ಊರು ತಿಕ್ಕನಂಚಿನ ವಸ್ತು ಉನ್ನತಿ ತಾರ ಆದಪ್ಪು ಬೆತ್ತಂಚಿನ ಅರಿ ಬಾರ ಆದಪ್ಪು ಐನು ಪೂರ ಕೊಳ್ಳೋದು ಒಂಜಿ ಕಾಯದ ಮತ್ತ ಅಲ್ಪ ದಿರ್ಪಣಂಚಿನ ಪದ್ಧತಿ ಎಲ್ಲ ಉಂಟು ಕೆಲವು ಊರು ಅಲ್ಲ ಮೂಲ ಎಂಕ್ಲಂಚಿನ ಒಂದು ಇಂಚಿನ ಇನ್ನು ಈ ಒಂಜಿ ವಸ್ತುನವರ ಮಂತದ್ದು ಐನು ಮುಗಿಸಾದ ಅಲ್ಪ ಸೇರ್ ಕುಂತಾದು ಹಿಂದಿಡಿದು ಆ ತಾರ ಐನ ಇರ್ತ ಹಾಕದ ಬತ್ತ ನಡಿಗೆ ಆ ಪೂಜೆ ಮುಕ್ತಾಯ ಅನ್ನೋ ಲೆಕ್ಕ ಅವಳ ಕಡೆ ಮಧ್ಯೆ ಮನ್ಪಣೆ ಏಪ ಲಾಸ್ಟ್ ಕಳಂಜು ಏಪ ಲಾಸ್ಟ್ ನಮ್ಮ ಏನು ಉಂತಾಬ ಹಾನಿ ಮನ್ಪಡೋದು ಲೆಕ್ಕ ಪಂಡ ಸಂಕ್ರಾಂತಿ ಇಂಥ ಎಲ್ಲ ಸಂಕ್ರಾಂತಿ ಐಜ ಒಂಜಿ ಬೇರೆ ಕೆಲವು ಐಕ್ ದುಂಬೆ ಮುಗಿಲ್ಲ ಆಟಿ ಒಂಜಿ 10 ದಿನ ಇತ್ತನಲ್ಲ ಅವು ಮುಗಿತನ ಹಾನಿ ಮನ್ಪಡೋದು ಲೆಕ್ಕ ಜನ ಆಟಿ ಪೋಪಣೆ ಸಂಕ್ರಾಂತಿ ತುಂಬ ಆವಡು ಆಟಿ ಹರಿದು ಸಂಕ್ರಾಂತಿ ಸೋನುಡ ಆಟಿ ತಿಂಗೊಳ್ಟೆ ಅವಡು ಇತ್ತೆ ಕಳಂಜನ ಕಟ್ನ ಜೋಕ್ಲು ಉಪ್ಪಿರತ್ತ ಅಕ್ಲೇನ ಮಿತ್ತು ಕೆಲವು ದೃಷ್ಟಿ ಬೂರ್ಂಡಲ್ಲ ಕೆಲವೊಂದು ದೃಷ್ಟಿ ಉಂಟು ನರಮಣ ದೃಷ್ಟಿ ಕೆಲವೊಂದು ಬೇತೆ ಬೇತೆ ರೂಪದ ನರಮಣ ದೃಷ್ಟಿ ಆದ ಪೂಜೆ ಬೇತೆ ದೈವಿಕ ದೃಷ್ಟಿ ಆದ ಪೂಜೆ ಬೇತೆ ಬೇತೆ ದೃಷ್ಟಿ ಉಂಟದೆ ಅಂಚಿನ ದೃಷ್ಟಿ ಬೂರ್ನ ಅವುಗಳ ಪೋಡು ನನ್ನ ಉದ್ದೇಶ ಪ್ರಕಾರ ಮುಂಚೆ ಮನ್ಪಂಜಿ ನಂಬಿಕೆ ಅವಾಗ ದೃಷ್ಟಿ ದಿಪ್ಪುಣ ಅಂದಲ್ಲ ದೃಷ್ಟಿ ದಿಪ್ಪಣ ಅಂದಲ್ಲ ದೃಷ್ಟಿ ದಿಪ್ಪಣ ಅಲ್ಪ ಬಳಸ್ದ ಆತು ದೃಷ್ಟಿ ದಿಪ್ಪಣ ಅಲ್ಪ ಬಳಸ್ದ ಆತು ಪೂಜೆ ಐಕೊಂಜಿ ಪ್ರಾರ್ಥನೆ ಉಂಟು ಆ ಪ್ರಾರ್ಥನೆ ಆದ ಮೆಕ್ಕಲೆ ಬಳಸೋದು ಒಂಜಿ ಸ್ವರಸ್ತದ ಜೊತೆ ದೃಷ್ಟಿ ದಿಪ್ಪಣದ ಲೆಕ್ಕ ನಡಪನಾಗ ಮಾತೆಲ್ಲ ಜೋಕ್ಲಿತೆ ಚಪ್ಪಲ್ ಪಾಡ್ದೆ ನಡಪೇರು ಅಂಚ ದಿಪ್ಪನಾಗ ಈ ಕಳಂಜೆ ಕಟ್ಟ ದಿಪ್ಪನಾಗ ಚಪ್ಪಲ್ ಪಾಡ್ದು ಪಾಡ್ಪುನ ಅಂಚದಾಲ ತಂಡ್ಲ ಕಳಂಜೆ ಕಟ್ಟದ ಬಲ್ಲಿಂದ ಕಳಂಜೆ ದೈವಿಕ ಶಕ್ತಿ ನಂಬಿಕೆ ಪ್ರಕಾರ ದೈವಿಕ ಶಕ್ತಿ ಏನಿದಾರ ಕಳಂಜೆ ಐನದು ಉತ್ತೈತರ ತಿರಿ
ಗೆಜ್ಜೆ ಬರ ಉಂಡತ ತಿಳಿ ಗೆಜ್ಜೆ ಬರೋ ಒಪ್ಪನಾಗ ಕಾರ್ಡ್ ಚಪ್ಪಲಿ ಇಪ್ಪರ ಬಳ್ಳಿ ಕನಪಡಂಚಿನ ನಂಬಿಗಂಡು ದುಂಬುರ್ದು ಅಂಚ ಮೂಲೆ ಈ ಊರುಡೆ ಕಳಂಜೆ ಕಟ್ಟಿನ ಜೋಕುಡು ಚಪ್ಪಲಿ ಪಾಡಿರది ಚಪ್ಪಲಿ ಪಾಡಂದೆ ಪುನಕ್ಲೆ ಪೋಪುನಂಚಿನ ಸಾದಿ ಉಂಡದೆ ಕಲ್ಲು ಮುಳ್ಳುಡೆ ಬರ ಪೋಪುನತೆ ಕಲ್ಲು ಮುಳ್ಳುಡೆ ಪೋತು ಪುನಕ್ಲೆ ಕೈ ಕಾರು ಬಚ್ಚುನೆ ಅಂಚಿನ ಬರಂದು ಉಪ್ಪುನ ನಕ್ಲು ಸರಾಗ ಕಟ್ಟೊಂದು ಪುನಗ ಮಕ್ಕಳಿಗೆ ಕೈ ಕಾರಿಗೆ ಜಂಡಾಕೋಣ ಮೇಕೆ ದಾನೆ ಒಂಜಿ ಒಂದು ಭತ್ತನ ಆ ಭತ್ತನಂಚಿನ ಒಂಜಿ ಮಾರಿಲ ಈ ನೆಟ್ಟು ಕಳೆದು ಹೋಗ್ಬೋದು ನಮಗೆ ನಂಬಿಕೆ ಇತ್ತೆ ನಿಕ್ಲೆ ಬಳಸುನೆ ಅಂತ ಪಂಡರು ಈ ಬಳಸುನೆಕ್ ಅಟ್ಟಿಲು ಆ ರೀತಿ ಮನ್ಪೋರು ಅಟ್ಟಿಲು ಐಕ್ ನಂಬುರ್ದೆ ಎಂಚಂಡ ಕುಡುಳ ಮೀನಲ್ಲ ಒಕ್ಕ ಪುಂಡಿ ಉಪ್ಪು ಆತೆ ಬೇತೆ ಖಾದ್ಯ ಅಲಜ್ಜಿ ಆತೆ ಅಪ್ಪಗೆ ಇತ್ತೆ ನಿಕ್ಲಿ ಬಳಸುನ ಒಂಜಿ ಬಳಸದ ಐಕ್ ಒಂಜಿ ಕೋಲ್ ತಿರಿ ಬರ ಗೊತ್ತಿರ ಹಾಂ ಇತ್ತೆ ಅವು ಇತ್ತೆ ನಿಕ್ಲಿ ಬಳಸುನೆ ಅಂತ ಪಂಡಾರ ತಾನು ಆ ಬಳಸುನೆ ಎಂದು ಪಂಡ ಅವು ವಾ ಶಕ್ತಿಗೆ ಬಳಸುನೆ ಅಂಚದಳ ಉಂಡ ಕಳಂಜನ ನೆಕ್ಕೆ ಬಳಸುನೆ ಕಳಂಜನ ಒಂಜಿ ದೈವಿಕ ಶಕ್ತಿ ಕಳಂಜದ ಒಂಜಿ ದೈವಿಕ ಶಕ್ತಿ ಆಯ್ತು ಆ ದೈವಿಕ ಶಕ್ತಿಯೇ ಬಳಸುನೆ ಕಳಂಜ ಅನ್ನೋ ಶಕ್ತಿ ಉಂಟು ಆಟಿ ತಿಂಗಳ ಫುಲ್ ಶಕ್ತಿ ಉಂಟು ಆ ಶಕ್ತಿಗೆ ಬಳಸುನೆ ಆ ಶಕ್ತಿಗೆ ಬಳಸುನೆ ಕಳಂಜ ಪೂಜೆ ಪನ್ಪುಣೆ ಪುದರೇ ಕಳಂಜ ಪೂಜೆ ಕಳಂಜ ಪೂಜೆನ ಮಲ್ಲ ಆಡಂಬರದಲ್ಲಜ್ಜಿ ಆತ ಬಳಸ ಒಂಜಿ ಪ್ರಾರ್ಥನೆ ಬಂತು ಅದೇ അപ്പോഴാക്കണ്ട 4 ഗ്രാം ഒക്കെ മാറി ബീഡിക്കുന്ന ആട്ടുകളഞ്ഞ് ഈ ആട്ടുകളഞ്ഞാണ് ഇനിപ്പെ കട മധ്യಗೂ ಇನಿತ್ತೆ ಅಕ್ಕಳಿಗೆ ಒಂದು ಸೊರತೆ ಪುಣ್ಯನಂತ ಆಟೇರಿದ್ದು ಆ ಮಾಂಸನಾಡಿ ನಿತ್ಯ ನಾರಾಯಣ ಹಿರಿಯೋಡು ಸಿಟ್ಟು ಮುಗಿತಾಯ ಹಿರಿಯೋಡು ಅದ್ರ ಮೊದಲು ಕಾವು ಕಣ್ಣರು 4 ತರಟ್ಟು ನಡೆಯೋದೇ ಬೆಳೆಸಿತ್ತು ಎಂತಾಣೆ ಹಾಕೊಂಡು ಕೂಡ 1 ವರ್ಷ ಬಡ್ಡೆ 2 ವರ್ಷ ಬೆಳೆಸಿದ್ದು ಕಾಟಿಗೆ ಹೆಣ್ಣುಗಳ ಪಟ್ಟವರು ಸ್ವಾಮಿ ಸುಬ್ರಾದೇವಿ ಹಿರಿಯೋಡು ಬೈಕುಟ್ಟು ಮಾಂಜೇಶ್ವರಿ ಹಿರಿಯೋಡು ಇಡ್ಯಾಟ್ ಕಾಟು ಉಲ್ವಾಳ ಕೃಷ್ಣಮೂರ್ತಿ ತುಂಟು ಹೆಣ್ಮ ಬೆಗ್ರಮಣ ಮಾಡೋಟ್ಟು ಇರುವೆ ಹಿರಿಯೋಡು ಎಮ್ಮಯ್ಯ ಕಳೆಯಕ್ಕೆ ಏರುನಾದ್ದೇ ಸರಿತುಂದು ಕಣ್ಣಿಗೆ ನಾನು ಬಿಟ್ಟದ ಉಳವಾಗ ರಾಜ್ಯ ಅಂತ ಹೇಳಿದ್ರು ನಾನು ದುಂಬುಗು ಎಂಕಲ ಹಿರಿಯಾಗಲು ನಮ್ಮ ಮಾಯಗಾರರು ಸಭೆಯಾಗಿ ತುಂಟೊಟ್ಟು ನಾನು ದುಂಬುಗು ಇಂದ ತಿಂದೆತ್ತು ಮಲ್ಲ ಪಡೆದ ನಾಡ ಪವನ ಕೀರ್ತಿ ಉಂಡು ಮಂತ್ರ ಪರಮಂತ್ರ ಹುಂಬಿಟ್ಟಿತ್ತು ಭೂಮಿ ತೊಳತು ಸ್ವಾಮಿಗ ದೇವಗ ಸರ್ವೇರು ಮಾಯಗಾರರು ಇರ್ತೀವಿ ನಾವು ಮೂಜಿ ಸಾದಿ ಕುಡ್ನಾಡಿಗೆ ಒಂದುಳ್ಳೇದು ಮೂಜಿ ಸಾದಿ ಕುಡ್ಲ
ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲಿಗೆ ಒಂಜಿ ಅಪೂರ್ವ ಆದುಪ್ಪು. ನಿಕ್ಲಿಂದ ಶೇರ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ. ನಾನೊಂಜಿ ವಿಡಿಯೋದೊಟ್ಟಿಗೆ ಬರ್ಪೆ ಸೊಲ್ಮೆಲು.